ನಮಸ್ಕಾರ ಬೊಕ ಎಂಚಲ್ಲರ್ ನಿಗುಲು ಮಾತೆಲ್ಲ ಖುಷಿ ಖುಷಿ ಆದ್ ಸೌಖ್ಯ ಎಲ್ಲರಂದು ಎನ್ವೆ ಯಾನ ಹೊಸ ದಿನ ತೊಟ್ಟಗು ಕೊಡಂಚಿ ಹೊಸ ವ್ಲಾಗ್ ಪತ್ತೊಂದು ಯಾನ ನಿಗಲ್ನೆದುರು ಬೈದೆ ಬೊಕ ಎನ್ನ ಪೋಯಿನ ವ್ಲಾಗ್ನು ತೂದಿತ್ತಿನಗ್ಲೆಗ್ ನಿಗ್ಲೆಗ್ ಗೊತ್ತಿಪ್ಪು ಎನ್ನ ಕೈಕ್ ದಾದಾತಿನ್ ಬಂದು ಅಂಡ ಪೊಸತ್ ಏರ್ ತೂವೊಂದುಲ್ಲರ ಒಂದು ದಾಲೆಜಿ ಯಾನ್ ಅಟಿಲ್ ಮಲ್ತ ಇತ್ತದೆ ಅದಾಗ ನೇರಟ್ ದಿನ ಅಂಚ ಅಡೆಗೆ ಪೊಕ್ಕೆ ಆದ್ ಬೋತುಂಡು ಯಾನ್ ದಾಯ ಪಂಡೆ ಬಣ್ಣ ತುಲೆತೆ ಅಟಿಲ್ ಮಲ್ತ ನಿಪ್ಪುನಗ ಕೈಟ್ ಗಾಯದಲ್ಕ ತೋಜುಂಡತೆ ಮಸ್ತ್ ಜನಕ್ಲ್ ಎನ್ನ ಇರುಂದು ದಾದಾತಿನ್ ಪಂದ್ ಅಂಚದ ಯಾನ್ ಒಂದು ಇನ್ಫಾರ್ಮೇಷನ್ ಇತ್ತೆನೆ ಶೇರ್ ಮಲ್ತೀನಿ ಬೊಕ ಒಂದು ದುಮ್ನಾನಿ ರಾತ್ರಿ ಯಾನ್ ಬೊಲ್ದು ಬಟಾಣಿನ ನೀರ್ಡ್ ನನೆತದಿದಿತ್ತೆ ನೆತ್ತ ಇನಿ ಕೈಪ್ ಮಲ್ಪುಗ ಪಂದ್ ಬೊಲ್ದು ಬಟಾಣಿನ ಉಂಡತೆ ಚಾಟ್ ಐಟಮ್ ಪೂರ ಮಸ್ತ್ ವಾಪರ್ವೆರ್ ಸಮೋಸ ಚಾಟ್ ಬೊಕ ಪಾನಿಪುರಿಡ್ಲ ಪಾಡ್ವೆರ್ ತೋಜುಂಡು ಬಟಾಣಿದ ಕೈಪಿ ಆನಿನಿ ಲಚ್ಚ ಪರಾಟ ದೊಟ್ಟೋಗು ತಿನ್ರೆಗೋಸ್ಕರ ಮಲ್ತೊಂದುಲ್ಲೆ ಕಾಂಡೆ ಬ್ರೇಕ್ಫಾಸ್ಟ್ಗೆ ಹಾಕೊಂಡು ಬೊಕ ಮೇರ್ನ ಡಬ್ಬೆಗ್ಲ ಕೊರೊಲಿ ಪಂದ್ ಲಚ್ಚ ಪರಾಟ ಉಂಡತೆ ನಾರ್ತ್ ಇಂಡಿಯನ್ ಸೈಡ್ ಬಾರಿ ಫೇಮಸ್ ಲೇಯರ್ ಇಪ್ಪುಂಡು ಮೈದಾ ಹಿಟ್ಟಡ್ಲ ಮಲ್ಪೇರು ಅಂಡ ಯಾನ್ ಗೋಧಿ ಹಿಟ್ಟಡ್ ಮಲ್ದಿನಿನಿ ಬೊಕ ಮಸ್ತ್ ಸುಲಭ ಉಂಡು ನೆತ್ತ ಮಧ್ಯಡು ಫಿಲ್ಲಿಂಗ್ಲ ನಮ್ಮ ಜಿಂಜಾವ ಚೂರು ಜಾಸ್ತಿ ಫಿಲ್ಲಿಂಗ್ ಅತ್ ಐಕೆ ಯಾನ್ ಬೊಳ್ಳುಲಿನ ಚೂಲಿ ಪೂರ ಗೆತ್ತದೈತ ಗುದುದು ಬೊಕ ಎಣ್ಣೆಡ್ ಒಂಚೂರು ಫ್ರೈ ಮಲ್ತೆ ಐತ ಕಲ್ಲರ್ಲ ಚೇಂಜ್ ಆವಡು ಬೊಕ ಒಂಜಿ ಪರಿಮಳ ಬರ್ಪುಂಡು ಫ್ರೈ ಆನಾಗ ಬೊಳ್ಳುಲಿನ ಕಾಯದುಂಡತೆ ಯಾನ್ ಬರಿಟ್ ದೀದ್ ಬುಡಿಯ ಚಪ್ಪ ಆಡ್ ಪಂದ್ ಬೊಕ ನೆಟೆ ಮೂಜಿ ಪುಂಡಿದಾತ್ ಚಪಾತಿದ ಹಿಟ್ಟನ್ ಗೆತ್ತೊಂಡೆ ನೆಕ್ ಒಂಚೂರು ಉಪ್ಪು ಬೊಕ ನೀರ್ ಪಾಡ್ದು ಕಲಪೋಡು ಬೊಕ ಉಂಡೆ ಮಲ್ತದು ಒಂದೆಲ್ಲ ಒಂಚೂರು ರೆಸ್ಟ್ ಮಲ್ಪರೆ ಬರಿಟ್ ದೀದ್ ಪುರೋಡು ನಮ್ಮ ಚಪಾತಿದ ಹಿಟ್ಟು ಕಲಪುನಾಗ ಚೂರು ಉಪ್ಪು ಪಾಡಿಡ್ನತೆ ನಮ್ಮ ಇಲ್ಲಡ್ ಬರ್ಕತ್ ಉಪ್ಪುನ್ಗೆ ಎಡ್ಡೆ ಅಂದ್ ಪನ್ಪೇರು ಅಂಚ ಬೊಕ ನಮಕ್ ರುಚಿ ಲಾಪುನತೆ ಅವು ಬೇತೆ ವಿಷಯ ಚಪಾತಿದ ಹಿಟ್ಟು ಕಲತದವಿನ ಉಂಡೆ ಮಲ್ತದೆ ಅನ್ ಬರಿಟಿದಿಯೇ ಅದನ್ನೆಟ ನಮ್ಮ ಕೈಪುಗ ಬೋಡಾಪಿನಂಚಿತ್ತಿನ ಗ್ರೇವಿನ್ ರೆಡಿ ಮಲ್ಪುಗ ನೆತ್ತೆ ಟೊಮೆಟೊ ಬೊಕ ಬೆಳ್ಳುಳ್ಳಿ ಶುಂಠಿನ ಗೆತ್ತೊಂದು ನೇನು ಕಡೆದು ಕಣಪೆಯಾನ್ ಬಟಾಣಿನ ಯಾನ್ ಈ ಕುಕ್ಕಾಡೆ ಬೇಯ್ಪಾದೀನಿ ಬೊಕ ಒಂದಿನ ಒಂಚೂರು ತೊರತಕ್ಕಂಥದ್ದು ನೆಟ್ಟು ಎಣ್ಣೆ ಪಾಡಿಯೆ ಗರಂ ಮಸಾಲ ನಮ್ಮ ಬೋಡ್ ಪಾಡೋಲಿ ಜೀರಿಗೆ ಬಡಿ ಸೋಫ್ ಪುಲಾವಿರೆ ಪಂದ್ ಬೊಕ ನೆಕ್ ಎನಡೊಂಜಿ ಪೌಡರ್ ಉಂಡು ಜೀರಿಗೆ ಕೊತ್ತಂಬರಿ ಎಡ್ಡೆ ಮುಂಚಿ ಅವೇನು ಒಟ್ಟು ಪೌಡರ್ ಮಲ್ದಿನಂಚಿತ್ತಿನ ಒಂಜಿ ಪ್ಯಾಕೆಟ್ ಡಿಮಾರ್ಟ್ ನಮಕ್ ತಿಕ್ಕೊಂಡು ಅವೇನು ಯಾನಿಕ್ ಪಾಡಿಯೆ ಕಂತದಿತ್ತಿನ ಇಲ್ಲಡಿತ್ತನ ಯೂಸ್ ಯಾವಂದಿತ್ತ ಜೈತ ಬೋಡಣ್ಣ ಕಷಾಯಲ ಮಲ್ತ ನಮ್ಮ ಪರೋಲಿ ಅಂಚ ಅವು ಯಾನ್ ಎಣ್ಣೆ ಪಾಡಿಯತ್ತೆ ಏತ್ ಶೋಕ್ ಪರಿಮಳ ಒತ್ತಡು ಅವೇನು ಆರು ಪರಿಮಳಗೆ ತೊಂದು ಮೇರ್ ಬತ್ತಿರು ದಾದ ಬಾರಿ ಶೋಕ್ ಪರಿಮಳ ಅರ್ಬಿಡ್ ಬಂದು ಅಂಚ ಬೊಕ ಐಕ್ ನೀರುಳ್ಳಿ ಪಾಡಿಯೆ ಅವಳು ಒಂಚೂರು ಕಾಯಾಯ ಎಣ್ಣೆಡು ಐಡ್ ಬೊಕ್ಕ ಯಾನ್ ಟೊಮೆಟೊದ ಪೇಸ್ಟನ್ನು ಪಾಡಿಯೆ ಯಾನ್ ತೋಪುಡೆ ಪೇರ್ ಬೆಚ್ಚಾನ್ ಪರ ದೀದಿತ್ತೆ ದುಮ್ನಾನಿ ಚೂರು ಪೇರ್ ಒರಿದ್ದನು ಎಣ್ಣೆಕ್ ಚೂರು ನೀರು ಮೈತದು ಚಾಕ್ ದಿಯೆ ಬೊಕ ಮೆರೆಗ್ ಎಡ್ಡೆ ಆಪುಜಿ ಬಾವೆದ ದಬ್ಬಣ್ಣಿ ನಿಗುಲು ತೂಂದು ಪರ ಹೆಚ್ಚು ಚೂರು ಬಾವೆ ತೋಜೊಂದುಂಡತೆ ಅವು ಎಡ್ಡೆ ಆಪುಜಿ ಮಸ್ತ್ ಜನಕ್ಲೆಗ್ ಇಷ್ಟ ಅವು ಜತೆ ಪೇರ್ದ ಬಾವೆ ಮಾತ್ರ ಬಾರಿ ತಾಕತ್ ಉಪ್ಪುಂಡು ಐಟ್ ಟೊಮೆಟೊಲ ಎಡ್ಡೆ ಕಾಯ್ದುಂಡು ಐತ ನೀರು ಪೂರ ಆಜಿದಿತ್ತುಂಡು ಇಜ್ಜಿಂಡ ಪಜ್ಜಿ ವಾಸನೆ ಬರ್ಪುಂಡು ಅವೇನು ಸಮ ಕಾಯೋಡು ಹಾಪುಂಡು ಐಕ್ ಬೊಕ್ಕ ಮಸಾಲ ಮಂಚೊಲ್ದ ಪೊಡಿ ಮುಂಚಿದ ಪೊಡಿ ಗರಂ ಮಸಾಲ ಬೊಕ ಚೋಲೆ ಮಸಾಲ ಇತ್ತು ನೆನಡು ಅವೇನು ಲ್ಯಾನ್ ಪಾಡ್ದು ನೆತ್ತ ಮಸಾಲದ ಎಣ್ಣೆ ಬುಡ್ನೆ ಮುಟ್ಟ ಒಂದೇನು ಲ್ಯಾನ್ ಒಂಚೂರು ಫ್ರೈ ಮಲ್ತವನ್ವೆ ಟೊಮೆಟೊ ಕಡೆ ದಿನ ಮಿಕ್ಸರ್ ಇತ್ತನತೆ ಐಟೆ ಯಾನ್ ನೀರನ್ನು ತೊರತಕ್ಕಂಥದ್ದು ಮೈತ್ ಬುಡಿಯೆ ನಮಕ್ ಏತ್ ತೆಲುಪು ಬೋಡು ಆತ್ ನೀರನ್ನು ಪಾಡ್ನಾಡು ಗ್ರೇವಿ ಕೊದ್ದೊಂದು ಬರೋನುಂಡು ಐತರ್ಥ ರೆಡಿ ಆತನು ನೆಕ್ ಯಾನ್ ನಮ್ಮ ಬೇಯ್ಪಾದಿತ್ತಿನಂಚಿತ್ತಿನ ಬಟಾಣಿನ ಪಾಡಿಯೆ ಬೊಕ ಒಂದೇನು ಬಟಾಣಿ ಪಾಡಿನೆಡ್ ಬೊಕ ಜಾಸ್ತಿ ಬೇಯ್ಪೋನಾಗತ್ತೆ ಅಜ್ಜಿ ಒಂಜಿ 2 ನಿಮಿಷ ಬೆಚ್ಚಾಂಡ ಯಾಡು ಬೊಕ ಅವೇನು ಯಾನ್ ಗೆತ್ತದು ಸೈಡ್ ಬುಡ್ದು ಬುಡಿಯೆ ಗ್ಯಾಸ್ ಪೂರ ಬಂದ್ ಮಲ್ತದು ಯಾನ್ ಮೂಜಿ ಪುಂಡಿ ಚಪಾತಿದ ಹಿಟ್ಟಿಗೆ ತಂದಿತ್ತತೆ ಐಟ್ 4 ಲಚ್ಚ ಪರಾಟ ಆದಿತ್ತನೆ ಒಂಚೂರು ದಪ್ಪನೆ ಪೋಡು ನಮ್ಮ ನಾರ್ಮಲ್ ಚಪಾತಿ ಮಲ್ಪುನೇರ್ದು ಒಂಚೂರು ದಪ್ಪ ಇಪ್ಪುಂಡು ಪರಾಟ ಒಂಜಿ ಉಂಡೆನ್ಗೆ ತೊಂದೆ ಅನ್ ತುಲೆತ್ತೆ ಚಪಾತಿದ ಅದೋಕೆ ಲಟ್ಟಣಿಗೆ ಮಲ್ತೆ ಆತೆ ಮಲ್ಲ ಪೋಡು ಸರ್ಕಲ್ ಐಕ್ ಬೊಕ ನಮ್ಮ ಒಂಚೊಂಜಿ ಫಿಲ್ಲಿಂಗ್ ಒಂಜಿಂಜಾಗ ಸುರುಕ್ ಯಾನ್ ಪಾಡ್ಯನಿಕ್ ನಮ್ಮ ಕಾಯ್ದಿನಂಚಿತ್ತಿನ ಬೆಳ್ಳುಳ್ಳಿ ಬೊಕ ಮುಂಚಿದ ಪೊಡಿ ಒಂಚೂರು ಉಪ್ಪು ಬೊಕ ಬೊಲ್ದು ಎಳ್ಳುನ್ಲ ಪಾಡ್ದಿತ್ತೆ ಇಟ್ಲ ಬಾರಿ ಶೋಕ್ ಆಪುಂಡು ಟೇಸ್ಟ್ ಅವೇನು ನಾನು ಪ್ಲೇಟ್ ಇಡ್ತುಲೆ ಬೇತನೆ ಗೆತ್ತದಿತ್ತೆ ಸುಲಾವ್ ಆಪುಂಡು ಚೂಚೂರು ಗೆತ್ತು ಪಾಡ್ರೆಗೋಸ್ಕರ ನಮ್ಮ ಇಂಚ ಮಸಾಲ ಪೂರ ಪಾಡ್ದು ಪರಾಠ ಮಲ್ಪತೆ ಅವು ಇಂಚನೆ ತಿಂದ್ರೆ ಶೋಕ್ ಆಪುಂಡು ಕೈಪು ಪೂರ ದಾಂತೆ ಚಾ ತೊಟ್ಟಗು ಬೊಕ ಅದಾಗ ಉಪ್ಪು ಪಾಡ್ನ ಮಲ್ಲೆಜಿ
ಒಂಜಿ ವೇಳೆ ನಿಗುಲು ಕೈಪು ದೊಡ್ಡ ತಿನ್ಪಾಡ್ಡ ಉಪ್ಪುನು ಸ್ಕಿಪ್ ಮಲ್ಪಲೆ ಪಾಡೋಡ್ಸಿ ಕೈಪುಡ್ಲ ನಮ್ಮ ಉಪ್ಪು ಪಾಡ್ದಿಪ್ಪತೆ ಅಂಚ ಒಂಚೂರು ಉಪ್ಪುದ ಕಸಾರೆ ಸಾಧ್ಯ ಉಂಡು. ಇನಿಯಾನುಂಡತೆ ರಡ್ಡು ವಿಧಾನ ತೊಜಪಾದೆ ಪರಾಟ ಮಲ್ಪರೆಗೋಸ್ಕರ ಉಂದೊಂಜಿ ವಿಧಾನ ಮಧ್ಯೋಡು ಕಟ್ ಮಲ್ಪೋಡು ಬಿಸಾತಿಡು ಬೊಕ ಅವೆನ್ ನಮ್ಮ ಕೋನ್ದ ಶೇಪ್ ಕೊರ್ದು ಅವೆನ್ ಲಟ್ಟಣಿಗೆ ಮಲ್ಪೋಡು. ರಡ್ಡ್ ಸೈಡ್ಲೊಂಡತೆ ಸಮ ಕಾಯೋಡು ಎಣ್ಣೆಟೆ ನೀ ಪಾಡೊಂದುಲ್ಲೆ ಬೊಕೊಂಡತೆ ಒಂಜಿ ಚಮಟು ದೀಲೆ ಕೈಟ್ ಮರತ ಚಮಟುನಿ ಎಣ್ಣೆಟೆ ಯೂಸ್ ಮಲ್ತೊಂದುಲ್ಲೆ ತುಲೆ ಸಮ ಸೈಡ್ ಒತ್ತುದು ಕಾಯರೆ ಉಂದೆಟ್ ಸುಲಭ ಆಪುಂಡು. ಯಾನ್ 4 ಪರಾಠ ಮಲ್ದೆತೆ ಐಟ್ ರಡ್ಡ್ ಪರಾಠಾಗ ಉಪ್ಪು ಪಾಡ್ದೆ ಬೊಕ್ಕ ರಡ್ಡೇಕ್ ಪಾಡ್ದಜಿ. ಮುಲ್ಪ ಯಾನ್ ಕುಡಂಚಿ ವಿಧಾನ ತೊಜಪಾದೆ ನಮ ಕಿನ್ನಪ್ಪನಗ ಪೇಪರ್ಡ್ ಫ್ಯಾನ್ ಮಲ್ತೊಂದಿತ್ತ ನೆನಪುಂಡೆ ಮಸ್ತ್ ಜನಕ್ಲೆ ಗೊತ್ತಾವು. ಅಂಚನೆ ದುಂಬು ಪಿರ ಪನೊಂದೆನ್ ಫೋಲ್ಡ್ ಮಲ್ತೊಂದು ಪೋಡು ಬೊಕ ಸರ್ಕಲ್ದ ಆಕಾರ ಕೊರ್ದುಂದೇನು ಲಟ್ಟಣಿಗೆ ಮಲ್ಪೋಡು. ಮುಲ್ಪ ಯಾನ್ ತುಲೆ ಚೂರ್ಲ ವೇಸ್ಟ್ ಆರೆ ಬಿಡ್ತುಜಿ ತಿರ್ತ್ ಅಲ್ಪ ಕಾಯದಿನಂಚಿ ತಿನ್ನ ಬೆಳ್ಳುಳ್ಳಿ ಬೂಡ್ದುನತೆ ಅವೆನ್ಲೆ ಯಾನ್ ಪೆಜಿದಿಗೆ ತೊಂಡೆ. ಸುರು ನಮ ಮಲ್ತತೆ ಪರಾಟ ಐರ್ದುಲೆ ಎಂಕ್ ಇಷ್ಟ ಆಡ್ ಈ ವಿಧಾನ ದಾಯಪಂಡ ನೆಟ್ಟು ಮಸ್ತ್ ಲೇಯರ್ ಆದ್ ಬತ್ತಿತ್ತಂಡು ಪರಾಠ ಅಂದ್ ಪನೊಲಿ ಅಂಚ ಎತ್ತಣೊಂದು ಬೊಕ್ಕ ದಾತಿ ಗೊತ್ತುಂಡು ಇಂಚ ನೆಯ್ ಪಾಡ್ದು ನಮ್ಮ ಪಲ್ಟಿ ಮಲ್ಪದೆ ಅದಾಗ ಒಂಚೂರು ಜಾಗ್ರತೆ ದಾಯಪಂಡ ಕೆಲವು ಸರ್ತಿ ನೆಯ್ ನಮ್ಮ ಮೇಲುಗ್ ರಟ್ಟುಂಡು ಉಂದು ಎನ್ನ ಎಕ್ಸ್ಪೀರಿಯನ್ಸ್ ನಿಗ್ಲೆಗ್ ಶೇರ್ ಮಲ್ತೊಂದುಲ್ಲೆ ಕೆಲವು ಟಿಪ್ಸ್ ಉಂದೆ ಪನೊಲಿ. ಎನ್ನ ಚಾ ಬೊಕ್ಕ ಮೇರ್ನ ಕಾಫಿ ಆನ್ ಫಸ್ಟಿಗೆ ಮಲ್ತುದಿದ್ದಿತ್ತೆ ಬೊಕ್ಕ ಪರಾಠ ಮಲ್ಪರೆ ಸುರು ಮಲ್ತೆ ಅಂಚ ತೂಲೆ ಚೂರು ಚಪ್ಪೆ ಆಂಡ್ ಬೊಕ್ಕ ಪೌಡರ್ ಪೂರ ಕಲಡ್ದಿತ್ತುಜಿ ಅವಾರ್ನ ಕಾಫಿ ಐಟ್ ಬಾವೆಲುಂಡು ಮೆರೆಗ್ ಬಾವೆ ಪಂಡ ದುಂಬೆ ಇಷ್ಟತ್ತು ಆಂಡ ಪರಾಠ ಅಂತ ತೂದುಂಡತೆ ಮೇರ್ ಪೂರ ಮದತ್ ಪೋಂಡು ಮೇರೆಗ್ ಅಂಚ ಕಿನಿ ವಿಷಯನಾರ್ದಾಲ ನೋಟಿಸ್ ಮಲ್ತುಜೆರ್. ಪರಾಠ ತುಲೆ ಲೇಯರ್ ಬೈದಂಡು ನಮಗ್ ಉಂದೆ ಬೋಡಾಯ್ನಿ ಅಂಚ ನಮಗ್ ಬೋಡಾಯ್ನ ತಿಕ್ಕಂಡು ನಿಗುಲ ಇಂಚ ಟ್ರೈ ಮಲ್ತು ತೂಲೆ ರುಚಿ ಲಾವುಣು. ಯಾನಂತೂ ಪರಾಠನ ಕೈಪುದ ಅಂತೆಲ್ಲ ತಿಂಡೆ ಕೈಪ್ ದೊಟ್ಟುಗ್ಲ ತಿಂಡೆ ಹೆಂಗೆ ಇಂಚನೆ ತಿಂದ್ರೆ ಮಸ್ತ್ ಖುಷಿ ಆಣ್ ಕ್ರಿಸ್ಪಿ ಆದಿತ್ತನತೆ ಅಂಚ ಒಂದಿತ್ತೆ ಬೈಯದ ಪೊರ್ತಾತಂಡು ನನ್ನ ಬೈಯಾಗ ಒಣಸಿಗೆ ಏನ ಮಲ್ಪುಂಡು ಬಂದು ಎನ್ನನಾಗ ಬ್ರೆಡ್ ಇತ್ತಂಡು ಫ್ರಿಡ್ಜ್ ಅಂಚ ಬ್ರೆಡ್ ಆಮ್ಲೆಟ್ ಮಲ್ಪು ಗಾಂಧಿ ಎಣ್ಣೆ ಯಾನ್ ಮೇರೆಗ್ ನೀರುಳ್ಳಿ ಪಂಡ ಚೂರು ಇಷ್ಟ ಆಪುಜಿ ಅಂಚ ಧ್ಯಾನ ತರಕಾರಿ ಪೂರ ದಾಲ ಪಾಡ್ರೆ ಪೋಯ್ಜಿ ದಾಯಪಂಡ ನಮಕ್ ಖಾಲಿ ಟೊಮೆಟೊಲ ಪಾಡ್ನ ಒಂಚೂರು ಎಡ್ಡೆ ಆಪುಜಿ ಟೇಸ್ಟ್ ಖಾಲಿ ಕಾಯಿ ಮುಂಚಿನ ಪಾಡಿಯ ಖಾರಗೋಸ್ಕರ ಬೊಕ ಐನ್ ತೆತ್ತಿನ್ಗೆ ತೊಂದೆ ಯಾನ್. ನಮ್ಮ ಕಾಂಡೆ ಪರಾಠ ಮಲ್ದಿತ್ತತೆ ಐತ ಕೆಲವು ಮಸಾಲನ ಯಾನ್ ಅಂಚನೆ ಗೆತ್ತದಿದ್ದಿತ್ತೆ ಬೋರ್ಡ್ ಹಾಕೊಂಡು ಬಂದು ಅವೇನು ನೆಕ್ಕೆ ಪಾಡ್ದು ಬಿಡಿದೆ ಅಪ್ಪ ನಮ್ಮ ಜಾಸ್ತಿ ಟೈಮ್ ಅವೇನು ದೀಯಡೆಲ್ಲ ಹಾಳಾಕೊಂಡು ಅವು ಎಣ್ಣೆಡ್ ಫ್ರೈ ಮಲ್ದಿನಂಚಿತ್ತಿನ ಬೆಳ್ಳುಳ್ಳಿನ ನೆಕ್ ಪಾಡಿಗೆ ಬೊಕ್ಕ ಮುಂಚಿದ ಪೊಡಿ ಬೊಲ್ದಿ ಎಳ್ಳು ಉಪ್ಪು ಅವು ಅಂಚನೆ ವಾಟಿಟ್ಟಿತ್ತು ಅವೇನೇ ನೆಕ್ ಮಿಕ್ಸ್ ಮಲ್ತು ಬಿಡಿಯಾನ ಕಾಯಿ ಮುಂಚಿನ ಪಾಡ್ದು ಬೊಕ್ಕ ನಮಕ್ ಮಸಾಲ ಬೋಡು ಒಂಚೂರು ಮುಂಚಿದ ಪೊಡಿ ಐಜನ ಮಂಜಳದ ಪೊಡಿ ಯಾನ್ ಮೂಲು ಮಂಜಳದ ಪೊಡಿ ಬೊಕ್ಕ ಜೀರಿಗೆನ್ ಪಾಡಿಯ ನೆಕ್ ಕೂಡ ತೆತ್ತಿನ ಕಲಡಾಯ ಬೊಕ್ಕ ತವಕ್ಕ ಮೈತ್ ಬುಡಿಯೆ. ಬರಿ ಟಿಂಚ ತೆತ್ತಿ ಪಣೆ ತವೆ ನಾನು ಕಟ್ ಮಲ್ತದ್ದು ಬ್ರೆಡ್ದ ಮಿತ್ತೆ ದೀದ್ ಬುಡಿಯೆ ಒಗ ಒಂಜಿ ಬ್ರೆಡ್ ಆಮ್ಲೆಟ್ಗೆ ಯಾನ್ ಚೀಸ್ ಪಾಡ್ದಿತ್ತೆ ಬೊಕ್ಕೊಂಚೇಕ ಪಾಡ್ದಿತ್ತಜಿ.
ಅಟಿಲ್ ಪುರಾಣಿ ಅನ್ಮೂಲ್ ಬಾಜಂದೆ ಕೊಂದಿಪ್ಪುನೊಂಡೆ ತಂಜಿ ಕಿನ್ಯ ಗ್ಲಾಸ್ದ ಕಪ್ ಇತ್ತುಂಡು ಅವು ಎನ್ನ ಕೈಟೆ ಪುಡಾಂಡವು ಎಂಚಂದು ಪನ್ಪೆ ಆಯ್ತ ಸ್ಟೋರಿ ಲ್ಯಾನ್ ಪುಡನೊಂಡದೆ ಎನ್ನ ಕೈಕ್ ತಾಗಡೆ ಎಂಕೇನ ಪೋಡಿಗೆ ಏನು ಗ್ಲಾಸ್ ತುಂಡು ಮಿನಿ ಕೈ ತೊಲೆ ಪೋಣದ ಅದನ್ನು ಪೋಡಿ ಅಂದಿತ್ತಂಡು ಬೊಕ ಉಂದತ ಸ್ಟೋರಿ ದಾದ ಬಣ್ಣಂಗ ಮೊರನಿಂಗುಳು ಕಿಚನ್ ಡೀಪ್ ಕ್ಲೀನ್ ಮಲ್ತಿತ್ತತೆ ಅದ ಮಿತ್ತದ ಶೆಲ್ಫ್ನ್ ಪೂರ ಕ್ಲೀನ್ ಮಲ್ತದು ವಸ್ತುಲೆನ್ ಪೂರ ಗೆತ್ತಿತ್ತ ಅವೆ ನಂಚನೆ ಪಿರದಿಯ ಐಡಿಂಚಾಕಿನ ಇನ್ನ ಕಪ್ ಇತ್ತುಂಡು ಗ್ಲಾಸ್ ಅವು ಒಂಜಿ ಬಾಕ್ಸ್ ಎತ್ತನ್ ಬೊಕ ಇಂಡಕ್ಷನ್ ಪೂರ ಮಿತ್ತು ದೀದಿತ್ತೆ ಅವು ಸರಿಯಾದಿತ್ತು ಜಾನ್ ದೀದಿತ್ತಿನ ಮೇರೆಗಾನಿ ಆಫೀಸ್ಗೆ ರಜೆ ಅಂಚದ ಯಾನ್ ಅಟಿಲ್ ಮಲ್ಪರೆ ಕಿಚನ್ ಪೋತುಜಿ ಯಾನ್ಲ ಲಕ್ಕದಿತ್ತುಜಿ ಎಡಮೋರ್ಮ ಗಂಟೆದ ಪೊರ್ತಾದಿತ್ತಂಡು ಯಾನ್ ಒಲ್ಪ ಅಟಿಲ್ ಮಲ್ಪರೆ ಉಂತುವೆನೆ ಅಲ್ಪನೆ ಬೂರ್ದಿನಿ ಒಂಜಿ ವೇಳೆ ಅಲ್ಪ ಇತ್ತದ ಬೇಡಂಡತೆ ಎಂಕ್ ಸೀರಿಯಸ್ಲಿ ಇಂಜುರಿ ಆತು ಬೊಕ ಟೈಲ್ಸ್ ಪೂರ ಪುಡಾದು ಅಲ್ಪದ ಪ್ಲಾಟ್ಫಾರ್ಮ್ದ ತಿರ್ತು ಬೂರ್ದಿನ ಪೆಟ್ಟುಗುಂಡತೆ ಎಂಕುಲು ಪೋರ್ದು ಬೋದು ಅದಾದ ಒಂದು ಭೂಕಂಪ ಮಿನಿ ಆಣಂದ ಗ್ಲಾಸ್ ಪೂರ ರಟ ಪೋತುಂಡು ಅಂಚ ನೆಟ್ಟು ತಿರ್ತು ಉಂದುಲೆತ್ತು ಒಂಜಿ ಕಪ್ಪು ಅವು ಪುಡಾದಿತ್ತು ಜಿ ಅವು ಸರಿ ಉಪ್ಪು ಪಂದು ಯಾನಿ ಅನ್ನದು ಯೂಸ್ ಮಾಡ್ತೈತೆ ಅಂಚ ದೆಕ್ಕನಾಗ ಪುಡಾಂಡು ಕೆಲವು ಸರ್ತಿ ಆಪಿನ ಪೂರ ಎಡ್ಡೆಗೆ ನಮ್ಮ ಪನ್ಪತೆ ಅಂಚ ಒಂದು ಘಟನೆ ಎಲ್ಲ ಅಂಚನೆ ಎಂಕಿ ಎನ್ನೋಡು ಆಪಿನ ಪೂರ ಎಡ್ಡೆಗೆ ಮೇರೆ ರಜೆ ಇತ್ತಂಡು ಯಾನ್ ಕಿಚನ್ ಪೋಯ್ಜಿ ದೇವರು ಕೆಲವು ಸರ್ತಿ ನಮ್ಮ ಒಟ್ಟಿಗೆ ಉಪ್ಪೇರು ಅನ್ಪಿನೇಕ ಅವೇ ಸಾಕ್ಷಿ ಅತೆ ಅಂಚ ಪೂರ ಕೆಲವು ಗಮ್ಮತ್ತಲು ಅವೇ ಬೊಕ ಮೇರೆ ಆಫೀಸರ್ ಬರ್ನಾಗ ಕೆಲವು ತರಕಾರಿ ಪತಾತಿತ್ತೀರ ಅವೇ ನಾನು ದೆಕ್ಕದು ದೀದ್ ಬುಡಿಯೆ ನುಂಗಿನ ಬೊಕ್ಕ ಫ್ರಿಡ್ಜ್ ಇರ್ದಿವರೆಗೋಸ್ಕರ ಬೊಕ ನೆಟಂಜಿ ನಿಗ್ಲೆ ಒಂಜಿ ಕಿನ್ಯ ಸರ್ಪ್ರೈಸ್ ತೋಜೆ ಬಾರೆಂಡು ಯಾನಿಗ್ಲೆ ಪಂದಿತ್ತೈತೆ ಬರ್ಸಂಡು ಕುಂಟು ಪುರಂಟೆ ನುಂಗುಜಿ ರೂಮ್ ನಮ್ಮ ಫ್ಲ್ಯಾಟ್ ಅತೆ ಮೂಲು ಜಾಗಿಪ್ಪುಜಿ ನಮ್ಮ ಊರುಡೆಂಚ ಜಾಗ ಉಪ್ಪುನಂಚ ಅಯ್ಯಂಗ್ ಒಂದೊಂಜಿ ಸ್ಟೀಲ್ದ ಕುಂಟಾಜಿಡ್ನೊಂಜಿ ಬೋರ್ಡ್ ಇತ್ತಂಡು ಅವು ಏನು ಆರ್ಡರ್ ಮಲ್ತಿತ್ತೆ ಅಮೆಝಾನ್ ಹೊಡ್ದು ತೂಲೆ ಒಂದು ಒಂಚೂರು ಪಂಡ ಸಾಧಾರಣ ಮಲ್ಲೊಂಡು ನಮಗೆ ಏತ್ ಬೋರ್ಡ್ ಆತು ನೆಟ್ ಕೆಲವು ಕುಂಟುಲೇನು ನಮಗೆ ನುಂಗಾರೆ ಹಾಪುಂಡು ಹ್ಯಾಂಗರ್ ಪಾಡ್ಲ ನುಂಗಾವಲಿ ಫ್ಯಾನ್ ದಡಿಟ್ಟು ದೀದ್ ಬುಡ್ನ ನಮ್ಮ ರೂಮುಡು ಆರಾಮಡ್ ನುಂಗುಂಡು ಹಿಂಗೆ ಮೇರ್ನ ಆಫೀಸಿಗೆ ಪಾಡೊಂದು ಪೋಪೆರ್ತೆ ಐತ ಹಂಗಿದ್ಲೆ ನಾನೇ ಟೆನ್ಷನ್ ನುಂಗುಜಿ ದಪ್ಪ ದಪ್ಪ ಪ್ಯಾಂಟ್ಲು ಪೂರ ನಾನು ನೆಟ್ಟು ಪಾಡ್ದು ನುಂಗಾದ ಬುಡ್ನ ಆಂಡು ಒಂದು ನಮ್ಮ ಫಸ್ಟ್ ಟೈಮ್ ತೂಪತೆ ಬುಡ್ಪಾನಾಗ ಕನ್ಫ್ಯೂಷನ್ ಆಪುಂಡು ಹಿಂಗೆ ಪೋಡ್ಕೊಂಡಿತ್ತನು ಬಿರೇಲ್ ಒಳ್ಳೆ ಎನ್ನ ತಿಕ್ಕೊಂಡದ ಅನ್ನ ಒಂದು ಬೊಕ್ಕ ಗೊತ್ತಾಣೆ ಹಿಂಗೆ ಒಂಚೂರು ಟೈಮ್ ಸ್ಪೆಂಡ್ ಮಾಡ್ತೀನಿ ಬೊಕ್ಕ ಒಂದು ಎಂಚ ಗೊತ್ತಾನೆ ಫೋಲ್ಡ್ ಮಲ್ತ ದೀವಲಿ ನಮಕ್ ಬೊರ್ಚಿಪ್ಪುಣತೆ ಅದಾಗ ತೊಟ್ಟೆಡ್ ಪ್ಯಾಕ್ ಮಲ್ತೆ ದೀವೋಡು ಓಲಾಂಡಲ ಅಟ್ಟೋಡು ಮಿನಿ ಪಾಡ್ದು ಬುಡೊಲಿ ಸ್ಪೇಸ್ ಇತ್ತಿನಲ್ಪ ಕೆಲವು ಬರ್ಪುಂಡು ಪ್ಲಾಸ್ಟಿಕ್ದ ಪೂರ ಫೋಲ್ಡ್ ಮಲ್ಪರೆ ಆಪುಜಿ ಮಾತ್ರ ಮಲ್ಲ ಇಪ್ಪುಂಡು ಸೈಜಡ್ ಒಂದೇನು ಬಿಡೋಂಡತೆ ಗ್ಯಾಲರಿಡ್ ನಮಕ್ ಆಜಿಡಲಿ ನೆತ್ತ ಟೆನ್ಷನ್ ಇಜ್ಜಿ ಬರ್ಸ ಬರ್ನಾಗ ಗ್ಯಾಲರಿಡು ನೆತ್ತೊಟ್ಟಿಗೆ ಆಜಿಡೋಡು ಕುಂಟುಲೇನು ಪುನ ಬೊಕ ಬರ್ಸ ಬರ್ನಾಗ ದೆರ್ತೊಂದು ಬತ್ತದು ಉಲಾಯ್ ದೀದು ಉಡ್ನಾಡು ಒಂದು ಸ್ಟ್ಯಾಂಡ್ ದೊಟ್ಟಗೆ ಮಲ್ದಿನ ವೀಡಿಯೋನಿ ನಾನು ಮಸ್ತ್ ದುಂಬತನೆ ರೆಕಾರ್ಡ್ ಮಲ್ದಿತ್ತೆ ಅಂಚ 2-3 ದಿನ ಆದಿತ್ತಂಡು ಆನಿ ದಲ ವ್ಲಾಗ್ ಮಲ್ದಿತ್ತು ಜಿ ಅಂಚ ಅದೊಂದು ಕಿನ್ನಂಜಿ ಕ್ಲಿಪ್ ಇನ್ನಿತ ವ್ಲಾಗ್ಡೇನು ಆ್ಯಡ್ ಮಲ್ತವರಿಗೆ ಬೊಕ ರಾತ್ರಿದ ಪೂರ್ತಾದಿತ್ತು ಮೇರೆ ಐಸ್ ಕ್ರೀಮ್ ಪತ್ತಾತಿರಿ ಎನ್ನ ಸ್ಟ್ರಾಬೆರಿ ಫ್ಲೇವರ್ ಬೊಕಾರ್ನ ಅಮೇರಿಕನ್ ಡ್ರೈ ಫ್ರೂಟ್ ಬಂದು ಅವೇನು ತಿನ್ನೊಂದು ಎಂಕುಲು ಎಂಜಾಯ್ ಮಲ್ತ ನನ್ನ ಯಾನ್ಲ ಪಿದಾಡುವೆ ಈ ವ್ಲಾಗ್ ನೀಡೆಗೆ ಎಂಡ್ ಮಲ್ಪೆಯಾನು ತಿಕ್ವನಿಗ್ಲೆ ಬೇಗನೆ ಕಡಂಚಿ ಹೊಸ ವ್ಲಾಗ್ ದೊಟ್ಟಗು ಅದನ್ನೆಟ್ಟ ಮಾತರೆಗ್ಲ ಬೈ ಬೈ ಸಿ ಯು ಟೇಕ್ ಕೇರ್.